ನಮಸ್ಕಾರ ಮತ್ತೆ ಎಂಚಲ್ಲರು ಇನ್ನೇನು ಸೋಯಾಬೀನ್ ಮಂಚೂರಿಯನ್ ಮಂತೊಂದುಲ್ಲೆ ಗೋಬಿ ಮಂಚೂರಿಯನ್ ಲೆಕ್ಕನೆ ಆಂಡ ಒಂಚೂರು ಟೇಸ್ಟ್ ಡಿಫ್ರೆಂಟ್ ಉಪ್ಪುಂಡು ಸೊ ಬಲೆ ತೂಕ ಎಂಚ ಮಲ್ಪುನ್ ಪಂದ್ ಎನ್ ಮುಲ್ಪ ಒಂಜಿ 100 ಗ್ರಾಮ್ ಅಂದಾಜು ಸೋಯಾಬೀನ್ ಗೆತ್ತೊಂದೆ ಈತನಕ್ಕೆ ಬೆಚ್ಚ ಬೆಚ್ಚ ನೀರು ಮೈಪೊಡು ಈತನಕ್ಕೆ ಒಂಜಿ ಪ್ಲೇಟ್ ಮುಚ್ಚಿದು ಒಂಜಿ 10 ನಿಮಿಷದ ನೆನೆರೆ ಬುಡ್ಕ ಒಂದಿತ್ತ ಸರಿ ಇಟ್ಟು ಬೊದಲ್ದುಂಡು ನನ್ನೆತ್ತ ಹೊರದ ಬೆಚ್ಚ ನೀರನ್ನು ಗುತ್ತದು ಏನು ಕುಡೋರ ಚೌಲ್ ನೀರು ಮೈತೊಂದುಲ್ಲೆ ನನ್ನೆತ್ತ ನೀರ್ನ ಇಂಚಿನ ಕೈಟು ಪೂಂಟು ಪೂಂಟು ದೆಪ್ಪೊಡು ಒಂಜಿ ರಡ್ಡದು ಮೂಸಲ ಆಂಡಲ ನಮ್ಮ ಚೌಲ್ ನೀರ್ನ ಪಗತ್ತದು ಇಂಚ ಮಲ್ತಂಡ ಅವು ಸ್ಮೆಲ್ ಬರ್ಪುಜಿ ಈಜಿನ ಒಂಥರ ಸ್ಮೆಲ್ ಬರ್ಪುಂಡು ತಿನಿಯರೆ ಎಡ್ಡೆ ಪುಜಿ ಏನು ಸ್ವಲ್ಪ ಮಸಾಲೆಗೆ 4 ಚಮಚದಾತು ಮಲ್ಲ ಚಮಚ 4 ಚಮಚದಾತು ಕಬಾಬ್ ಪೌಡ್ರ್ ಏತಂದೆ ನೀವು ಬೊಡ್ಡ ಮಂಚೂರಿಯನ್ ಪೌಡ್ರ್ ಬಂದು ತಿಕ್ಕೊಂಡು ಅವೆಲ್ಲ ಯೂಸ್ ಮಾಡ್ಕೊಳ್ಳಿ ಅಂಚೆನೆ 1 ಚಮಚದತ್ತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಈತನೆಕ್ಕು ಚೂರು ನೀರು ಪಾಡ್ದು ಕಲಡ ಉಂಡು ಮಸ್ತ್ ತೆಲ್ಪು ಮಲ್ಪರೆ ಬಲ್ಲಿ ಒಂಜಿ ಚೂರು ಗಟ್ಟಿ ಉಪ್ಪುಡು ನನನೆಕ್ಕು ಸೋಯಾಬೀನ್ ಪಾಡ್ದು ಸರಿಟ್ ಕಲಡದು ಒಂಜಿ 10 ನಿಮಿಷ ಅಂಡಲ ಮ್ಯಾರಿನೇಟ್ ಆಯರೆ ಬಿಡೋಡು ಬೊಕ ಮಂಚೂರಿಯನ್ ಪೌಡ್ರ್ ಯೂಸ್ ಮಲ್ಪುನಾಂಡ ಒಂಜಿ ಅರ್ಧ ಚಮಚದಾತು ಮುಂಚಿದ ಪೊಡಿ ಪಾಡೊನ್ನೆ ದಾಯಪಂಡ ಇಟ್ಟಂತ ಖಾರ ಕಮ್ಮಿ ಇಪ್ಪುಡು ನನನೆಕ್ಕು ಒಂಜಿ ಪ್ಲೇಟ್ ಮುಚ್ಚಿದು ಒಂಜಿ 10 ನಿಮಿಷ ಅಂಡಲ ಮ್ಯಾರಿನೇಟ್ ಆಯರೆ ಬಿಡೋಡು ಅಂಚನೆ ಏನು ಮಲ್ಪ ಎಣ್ಣೆ ಬೆಚ್ಚ ಮಲ್ಪರೆ ದೀದಿತ್ತೆ ಈತನಿಕ್ಕೆ ಸೋಯಾಬೀನ್ ಪಾಡ್ದು ಫ್ರೈ ಮಲ್ಪೊಡು ಒಂದಲ್ಲಿ ಜಾಸ್ತಿ ಪೊರ್ತು ತಾಗೋಜಿ ಹೈ ಫ್ಲೇಮ್ ಉಂಡೆ ದೀದು ನಮ್ಮೊಂದಿನ ಕಾಯಂಡ ಅಂಡ್ ಒಂಜಿ 2 ನಿಮಿಷ ಆಯ್ಬೊಕ್ಕ ಇಂಚಿನ ಕೈಲ್ ಪಾಡ್ದು ತಿರ್ಗದ ಕಾಯಂಡ 4 ಸೈಡ್ಲ ಒಂಜೇ ಲೆಕ್ಕ ಕಾಯಂಡು ಈತಂದಂತ ಕ್ರಿಸ್ಪಿ ಆಪಿನ ಮುಟ್ಟ ಕಾಯಂಡ ಅಂಡ್ ಯಾವಿತ್ತೆ ಇಂದು ಗೆಪ್ಪುಗ ಇಂದಿನ ಬೊಡ್ಡ ಕಬಾಬ್ದ ಲೆಕ್ಕನೆ ಸೈಡ್ ಡಿಶ್ ಅದು ನಾವು ಸರ್ವ್ಲ ಮಲ್ಪೊಲಿ ಅಂಚ ಮಲ್ಪೊರ್ ಪಂದಾಂಡ ಮಸಾಲೆಗೆ ಒಂಜಿ ಅರ್ಧ ಲಿಂಬೆ ಪುಳಿ ತರ ಸಣ್ಣ ಪೂಂಟುದು ಪಾಡಿ ಅಂಡ್ ಶೋಕಾಪುನ್ ತಿನ್ನಿಯರಿಗೆ ನನೇನು ಮುಲ್ಪ ಒಂಜಿ ಬಣಲೆಗೆ ಒಂಜಿ 3-4 ಚಮಚದಾತು ಎಣ್ಣೆ ಪಾಡೊಂದೆ ಇತ್ತನಿಕ್ಕೆ ಮಲ್ಲ ಚಮಚಡು 1 ಚಮಚದಾತು ಬೆಳ್ಳುಳ್ಳಿನ ಸಣ್ಣ ಮೂರ್ದು ಪಾಡೋಡು ಅಂಚೆನೆ ಒಂಜಿ ರಡ್ಡೆಡ್ದು ಮೂಜಿ ಕಾಯಿ ಮುಂಚಿ ಖಾರ ಏತ್ಬೋಡು ತೂದು ಪಾಡ್ಲೆ ಒಂಚೂರು ಫ್ರೈ ಆವಾಡು ನನಕ್ಕೆ 1 ಚಮಚದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೊಂದುಲ್ಲೆ ಒಂತೆ ಪಜ್ಜಿ ವಾಸನೆ ಪೋಪಿನ ಮುಟ್ಟ ಒಂದೆಲ್ಲ ಫ್ರೈ ಮಲ್ತೊಂಗ ಅಂಚನೆ ಏನು ಮುಲ್ಪ ಒಂಜಿ ಹದಾತ ರಡ್ಡು ನೀರುಳ್ಳಿನ ಕೊಚ್ಚಿದು ಪಾಡೊಂದುಲ್ಲೆ ಒಂತೆ ನೀರುಳ್ಳಿ ಬಾಡ್ನಯ್ಯ ಉಂಡು ಈತನೆಕ್ಕೆ ಏನು ಮುಲ್ಪ ಒಂಜಿ ಕ್ಯಾಪ್ಸಿಕಮ್ನ ಇಂಚ ಮಲಮಲ್ಲ ಕಟ್ ಮಲ್ತದ ಪಾಡೊಂದುಲ್ಲೆ ನೀವು ಬೊಡ್ಡ ಎಲೆಯಲ್ಲಿ ಸಣ್ಣ ಮೂರ್ದ್ಲ ಪಾಡಲಿ ಇನ್ನೊಲ್ಲ ಅಂಚನೆ ಒಂಜಿ ಚೂರು ಬಾಂಡಯ್ಯ ಉಂಡು ಅಂಚನೆ ಮುಲ್ಪನು ಒಂಜಿ ಟೊಮೆಟೊ ಗೆತ್ತೊಂದೆ ಟೊಮೆಟೊ ಆಪ್ಷನಲ್ ಬೋರ್ಡ ಪಾಡ್ಲೆ ಚಿಂಡ ಮಲ್ಲೆಚ್ಚಿ ಟೊಮೆಟೊ ಒಂತೆ ನಸಾಪಿನ ಮುಟ್ಟ ಫ್ರೈ ಮಲ್ತಂಗ ಈತನಕ್ಕೆ ಖಾರಾಗ ಮುಲ್ಪ 1 ಚಮಚದತ್ತು ಮುಂಚಿದ ಪುಡಿ ಅಂಚನೆ ರುಚಿಗೆ ಪೋಡ ಏನತ್ತು ಉಪ್ಪು ಪಾಡೊಂದುಲ್ಲೆ ಅಂಚನೆ ಇಲ್ಲಿಯ ಚಮಚಡು 1 ಚಮಚದತ್ತು ಸೋಯಾ ಸಾಸ್ ಅಂಚನೆ ಮಲ್ಲ ಚಮಚಡು 4 ಚಮಚದತ್ತು ಟೊಮೆಟೊ ಸಾಸ್ ಪಾಡೊಂಡು ಅಂಚನೆ ಮುಲ್ಪ ಒಂಜಿ ಚಿಮ್ಟಿದತ್ತು ಫುಡ್ ಕಲರ್ ಪಾಡೊಂದುಲ್ಲೆ ಆಪ್ಷನಲ್ ಬೋರ್ಡ ಪಾಡ್ಲೇಜಿನ ಮಲ್ಲೆಜ್ಜಿ ಈತಂದಿನ ಒಂಚೂರು ಫ್ರೈ ಮಲ್ತೊಂಗ ಮಸ್ತ್ ಡ್ರೈ ಉಂಡು ಪಂದಾಂಡ ಒಂಜಿ 2 ಚಮಚದಾತು ನೀರು ಪಾಂಡ ಅಂಡ್ ಇತ್ತೆನ್ನೆಕ್ ಫ್ರೈ ಮಲ್ದಿತ್ತಿನ ಅಂಚಿತ್ತ ಸೋಯಾಬೀನ್ ಪಾಡೊಂದಿಲ್ಲೆ ಬೊಕ ಗ್ಯಾಸ್ನ ಐನಾತ ಮೆಲ್ಲದೀದು ನೀನು ಮಿಕ್ಸ್ ಮಲ್ಪೋಡು ಲಾಸ್ಟ್ಗೆ ಏನು ಮಲ್ಪ ಒಂತೆ ಕೊತ್ತಂಬರಿ ಸೊಪ್ಪು ಪಾಡೊಂದಿಲ್ಲೆ ಸ್ಪ್ರಿಂಗ್ ಆನಿಯನ್ ಇತ್ತು ನಾವೆಲ್ಲ ಪಾಡಲಿ ಅಂಚಿನ ಒಂಜಿ ಅರ್ಧ ಲಿಂಬೆ ಪುಳಿತ ರಸನ್ ಪಾಡೊಂದಿಲ್ಲೆ ಲಾಸ್ಟ್ ಕೊರ ಸರಿಟ್ ಮಿಕ್ಸ್ ಮಲ್ತೇನೆ ನಮ್ಮ ಸೋಯಾ ಮಂಚೂರಿಯನ್ ರೆಡಿ ಆಪುಂಡು ರೆಸಿಪಿ తీయರತ್ತ ಇಷ್ಟ ಅಂಡ ವಿಡಿಯೋ ಕೊಂಚ ಲೈಕ್ ಕೊರ್ಲೆ ಅಂಚನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ವೆ ಬೈ ಬೈ.